ದಾನ ಕೂಕುರು ಅಣ್ಣಿ ಬೈದಿನಾತ ಅಪ್ಪ ಮನ್ಪದ ಈ ಬತ್ತಿ ಬೊಕ್ಕಾಯಿನ ಕಿನ್ನಿ ಈ ಘಟ್ಟದ ಗಾಡಿ ಏನಂತ ಏಯ್ ಅಂಚತ್ತು. Local one day. Deton, deton. Ang kain natin. Taas, barpila ka malpili. Hi guys, welcome to Manish Shetty vlogs. ఇంకా ಫಾರಿನ್ there ಬೈದಿರು ನಾಲ್ ದಿನ ಆಂಡೆ. ಆ್ಯಕ್ಚುಲಿ ನಾಲ್ ದಿನ ಆಂಡಲ್ಲ, ಆರ್ನ ಇಲ್ಲದ ಇನ್ನು ಹೋಮ್ ಟೂರ್ ಬೈದಿರು. ಅದೇ ಮೇರೆಗೆ ಊರುಡು ಬಂಡ ನಾ ಏತ್ ರೆಸ್ಪೆಕ್ಟ್ ಕೊರ್ಪು ಬಂಡ ಅವು ಪಂದ ಸಾಧ್ಯ ಅಜ್ಜಿ ದಾನ ಬೇಕು ಕೂಕುರು ಅಣ್ಣಿ ಬೈದಿನಾತ ಅಪ್ಪ ಮನ್ಪದೆ ಕೂಡು ನಾ ಇದ್ದ ಮಗ್ಗ. ಹ್ಞೂ, ಎಲ್ಲಾರ್ದು ಇವೆರಡ ಬಾರಿ ಇವರಿಗೆ. ನೈಕ್ ನಿಕ್ಕು ಗುರತ್ತಿ ನನ್ನ ಬಾರಿ. ಪಾಲಕ್ಕೆ ಮೇರ್ ಬೈತಾರಮ್ಮ ಇರೋ ಊರೋಲು ಇರ. ಪುಚ್ಚೆ. ಏ ಏ, ಒಂದು ಇನ್ನೇ ಪುಚ್ಚೆ ಬೇತೆ ಉಂಡೆ ಪುಚ್ಚೆ. ಹಾ, ಅಂತಲಾಗೆ. ವಾವ್, ಈ ಬತ್ತಿ ಬೊಕ್ಕಾಯಿನ ಕಿನ್ನಿ. ಹಾ, ಮುಪ್ಪ ನೆತ್ತ ಕಿನ್ನಿ ಉಂಡಿಯ. ಗಾಡಿ ಪುಚ್ಚೆ ಉಂಡಿಯ. ಉಂಡು. ನನ್ನ ಗಾಡಿ ಪುಚ್ಚಿ. ಉಂಡು. ಇಡೀ ಇಡೀ ಮೇನ ಊರು ಪೊಕ್ಕಿ ಪೊಕ್ಕಿ ಇಡೀ ಮೇಗ್ ತೋಟ ತೋಟ ಏತಿ ಹಚ್ಬೇಕಾರೆ ತೋಟದ ನಿಕ್ಲೆ. ಪುಟಾಯಿಗೆ ದಿಕ್ಕಲ್ಲ ಹೋಯ್ತು ಸುಚ್ಚಿ ಒತ್ತು ಧರ್ಮ ಪಂಪು ತಾನೆ ಒತ್ತುದಿನ ಅದ ನಿಕ್ಲು. ನಕ್ಸ್ ತಿಕ್ಕೊಮ್ಮೆ ನಾನು ಪುದರ್ ನಕ್ಸ್. ನಕ್ಸಿಂದ ಇರ್ದಿತ್ತೀನಿ ಹಾ. ನಕ್ಷಿ. ನಕ್ಸಿದ್. ನಕ್ಷಿ ತತ್ಯ ನಕ್ಷೆ ಗಾಲಿ ಹಲೋ ತಿಕ್ಕೋಗೆಲ್ಲ. ನಿಕ್ ಸಾಲೆಡ್ ಬಂಗ ಇಜ್ಜಾತ ನಕ್ಸಿ ಬಿಡ್ಬಾರೆ. ಅದೇ. ಮಲ್ಲ ಮಲ್ಲ ಪೈಪ್ ಕೊನ. ಬಿಸಿ ಊರು ಬತ್ತಿಯೋಗ ಬಿಸಿ. ಓ ಅಮ್ಕ್ಲಿಗೆ ಮಲ್ಲಿಗೆ ಮಲ್ಪೋರೆ ನಿಕುಲು ಅಂದ ಕಟ್ಟಿರತ್ತ. ಕಟ್ಟ ಅಮ್ಮ ಅಮ್ಮ ಮಲ್ಲಿಗೆ ಉಂಟು. ಸುಮಾರು ಕೃಷಿ ಉಂಟು ಮಕ್ಕಳ ಮಲ್ಲಿಗೆ ಉಂಟು, ಕುದುರೆ ಸಾಂಕೋರ ನಿಕುಲು. ಇಲ್ಲ ಚಟ್ಟಿ ತಿರ್ತು ಮಾಡೋಚಿ ಮೇಲೆ ಅಮ್ಮ ನಿರ್ವೇರು ಕೃಷಿ ಉಂಟು ಮಕ್ಕಳಿಲ್ಲ ಮಾತ ರೀತಿದ ಕೃಷಿ ಉಂಟು ಮಕ್ಕಳಿಲ್ಲ ಬೊಕ್ಕ ಯಾನ್ ದೇವತ್ತಿನ ವನ್ನಗ ಇಲ್ಲಾಡು ಎಂಕಲ್ ಇಲ್ಲದ ಪಂಪ್ ಆಲಾತ ನಂಚ ಗಾಡಿ ದೆಕ್ಕರೆ ತಿನ್ನಿಡಿ. ನಕ್ಸ್ ಬೂರ್ನಿ ಅವು ಯಾರು ಪಾಪಯ್ಯ. ಬೂರ್ ಬೂರ್ ಪದಿ ತೆಲ್ತಂದಿಲ್ಲದ. ಅಲ್ಲೇ ಪಾಪ ಬಿರೋಡ್ದಿಲ್ಲ ನಕ್ಸೆ ಆ್ಯಂಡ್ ಬೇ ಬಿರೋಡು ನಕ್ಸೆ. ಇನ್ನೊಂದು ನಕ್ಸ್ ಬಿಡ್ಬೋದು ಅಂದ್ರೆ. ನೀರು ಬರ್ಪುಜಿ ಬೇ. ಉಂಟು ಬರು ಬರು. Pump switch correct ಬಾರ್ದಾರ ನನ್ನ. ಅತ್ಯ ಪೈಪ್ ಬೇಕು. ಅಲ್ಲೇ ಮೂಲ್ ಅವು ನೀರು ಬೋಪಿನಿ. ಒಂದಾಯ್ತಂದ್ರೆ ಆಯ್ತು ಜಾಯಿಂಟ್ ಆಯ್ತು. ಅಂದಂದು ಜಾಯಿಂಟ್ ಈತ ಪೂರ ತಪ್ಪ ನಾನು ನಾನು ಅಲ್ದ ತೋಟದ ನೀರು ಬಿಡ್ತಿದ್ದೆ ಅದು ಮರ್ದುಡು ಒಂದಿಲ್ಲ ಅವರು. ಎಲ್ಲೆಲ್ಲೂ ಹಬ್ಬ ಹಬ್ಬ. ಗಾಡಿ ಎದುರುದಿಲ್ಲ. ಗಾಡಿ ಇರುವುದಿಲ್ಲ ಕೀ ಐಟೆ ಉಂಡದ ಹೆಲಿಕಾಪ್ಟರ್ ಉಂಡು ಕೋನವನ ನಕ್ಸ್ they pipe ಎತ್ತಕ ನೋಡ್ತೀನಿ. Yes guys. Yes guys, ಇತ್ತು ಮನಿ ಶೆಟ್ಟಿ ಉಪ್ಪಿರ. ವಾಶ್ ಉಂಡು. ವಾಶ್ ಉಂಡು. ಮನೀಶ್ ಶೆಟ್ಟಿ ಲಾಕ್ಸ್ ವಾಶ್ ಉಂಡು. ನಿಕ್ಲೆ ಇಲ್ಲದ ಗಾಡಿ ಮನೆ ದೆಕ್ಕರೆತ್ತೆ ನಿಮ್ಮ ಕಾಂಟ್ಯಾಕ್ಟ್ ಮಲ್ಪಲೆ. ಫುಲ್ ವಾಶ್ ಉಂಡು. ಉರ್ದು ಉರ್ದು ಸಾರಿ ಉರ್ದು ಸಾರಿ ಉರ್ದು ಸೋಕು ಕ್ಲೀನ್ ಆವಡು. ವಾಶ್. ಒಂದೇನು ಅಂತಿನ ವಾ ಬಾಜಿಲ್ ಮರಿ ಪೆಟ್ರೋಲ್ ಆವೆ. ಎಂಕಲ್ಲ ವಾಶ್ ಇಡು ನಕ್ಷ ಉಲ್ಲೇರು ಆರ್ನ ಒಂದು ನಕ್ಷೆ. ನಾನು ಹೊರಗೆ ಅಂಕನಿ ಬಾಪದ ನೀ. ನಿಕ್ಲು ನಕ್ಷೆ. ನಾನು ಗ್ಯಾರಂಟಿ ಸ್ಕೂಲ್ ಜವಣಿಯರನ್ನು ಸೇರಿದು ನಿಕ್ಕು ವೇಣು ಅಡ್ಡ ಬಾರ್ದು ಹಾಕ್ಯಾರ. ಹಾಂ. ಒಂಜಿ ಸಣ್ಣ ಕಟ್ಟಣ ಒಂಜಿ ಸಣ್ಣ ಕಟ್ಟಣ ಇನ್ನು. ಸತ್ಯ ಈ 37 ಸತ್ಯ ಅಂದ್ರೆ ಈ ಬೋರ್ಡ್ ನಿನ್ನ ಗುರ್ತದಿಕ್ಕರ ಬಲ್ಲಿಂದ ನಂದು ಈ ಘಟ್ಟದ ಗಾಡಿ ಏನಂತ ಏಯ್ ಅಂಚತ್ತು. Local one day. ಅದು ನೀನಂತ ತೂನಾಗ ಇತ್ತಂಡ ದಾಖಲೆ ಗ್ಯಾರಂಟಿ ಬರ್ತೀರಿ. ಏಯ್ ಯಾರ್ಲಿ ಮಂಗಿ ಅಂದನು ಇರು. ಅಪ್ಪಿ ನಾವು ಹುಟ್ಟುವಾಗಲೇ ಕನ್ನಡ. ಗ್ಯಾರಂಟಿ ಕುಡ್ಲೆ ದಾಖಲೆ ಇತ್ತೆ ಉಂಡದ ನಿಕ್ಕು. ಪಪ್ಪ ಕನ್ನಡ ಉಂಡತೆ ಮೈನತೆ. ಏನಾಯ್ತ? ಪಪ್ಪ. ಸಂಘದ ಅಧ್ಯಕ್ಷರ. ಹೋಯ್ತ ಕನ್ನಡ ಸಂಘ ಹಿಂದಿಯ ರೀ ಮೆಕ್ಕಿ ತುಂಬ. ಯಾರು ಹೊಚ್ಚಿಜಿಯಾ? ಒಂದು ಒಲ್ಪೆ ಒತ್ತಿನಲ್ಲಿ ಬಂದಿಲ್ಲ ಅಪ್ಪುಜಿ. ಇಂಚಿನ ಸರ್ ಆಂಡೆ ತಿರುಗೊಂದು ಕಂಪನಿಯರು. ಹಾಂ, ಕಂಪನಿಯರು ನಕ್ಷಿ. ಲಕ್ಷ ಏತನ ಕ್ಲಾಸ್ ಹೇಗೆ ಬಾಯ್ ಒಕ್ಕಡೆ ಆತ. ಆ ಶಾಲೆ ಗಂಡಲ್ಲ ಪೋಂದಿಲ್ಲ ಹ್ಯಾನಂಡಲ್ಲ ಬುಡುಮಾರು ಅತ್ತ ಈ ಗ್ಯಾರಂಟಿ ಜಿನ್ನಾಕ್ಲೇನು ಬಜ್ಜಿ ಸ್ವಲ್ಪ ನೋಡಂಡಲ್ಲ ಕಡಪುರ. ಇತ್ತು ಹೊರಲ ಇದ್ದಾರೆ ಮಿತ್ತದಕ್ಲು. ಇತ್ತ ಹೊರ್ಲಣ ತಿಂದು ನೀರು ಇಂತೆ ಉಂಟು ನಾವು. ಹೇ. ಎಸ್ ಮೇನ ಪುದರ್ ಗುರುನಾಥೆ ಬನ್ ಗುರುನಾಥ್ ಐಕೆ ಗುರು ಬನ್ಪಿನ ಗುರುನಾಥೇನ ಪುದರ್ ಎಡ್ಡೆನು ಪುದರ್ ಗುರುನಾಥ್ ಅಂದಿಗೆ ಎಡ್ಡೆ ಉದರ್ ದಾದ ಉದರ್ ಮಿರ್ನಾಥ ಬೊಕ ಅಣ್ಣ. ಮಿಯಾ ವಂಡಿ ಬರ್ತವೆ. ಬುದಾರ್. ಸರಿ, ಓಕೆ, ಯಾನು ನೆಕ್ಸ್ಟ್ ಅಲ್ಲಿ ಹೋಗ್ತಿಕ್ಕ. ಬಾಯ್ ಮಾತಾಡಿಗ್ಲ.